ಹಾಸ್ಯಡ್ ಸಾಮಾನ್ಯವಾದ ಜನಕ್ಲೇನು ತಿಳಿಪುನೊಂದು ಮಾತ್ರ ನಮ್ಮ ಮೈನದಿತ್ತ ಅಂಡ್ ಒಂಜಿ ಹಾಸ್ಯ ಮಲ್ತದ್ದು ಆ ಪುಣ್ಯವೈನಂಚಿನ ಜೈಲುಗಳ ಪೋಲಿ ಬಂದು ತೋಜದು ಕೊರ್ನಂಚಿನ ಕಲಾವಿದಿತ್ತನ ದಿನೇಶ್ ಕೊಡಪದವು ದಿನೇಶ್ ನಂದು ಬಲ್ಲೆ ಒಂದು ಸಾಮಾನ್ಯವಾದ ಕಾಲಿ ತಿಳಿಪುನಕ್ಲೆ ಇದು ಗೊತ್ತುಪ್ಪಂದು ಹಾಸ್ಯ ಮಲ್ತದ್ದು ಪೊಲೀಸ್ ಕೇಸ್ ಆದ ಆ ಪೊಲೀಸರು ಒಂದು ಎಲೆಮ್ಮ ಸತಿ ಸ್ಟೇಷನ್ ಎತ್ತಿನಂಚಿನ ಪ್ರಕರಣ ಉಂಡು ಆ ಪ್ರಕರಣದ ಬಗ್ಗೆ ಅವೇ ಸ್ಟಾರ್ಟಿಂಗ್ ಒಂಜಿ ನಮ್ಮ ದುಬೈಡ್ ಇರ್ಲೆತ್ತರ ಪ್ರೋಗ್ರಾಮ್ ಒಂದು ವಿಶ್ವ ತುಳು ಸಮ್ಮೇಳನ ಜೋದ್ ಎಂಕ್ಲ ಸುಂದರ ನೆಲೆಯಲ್ನ ಪಂಡಿತ್ ಐಟ್ 10 ದಿಗಡ್ ಕೇಸ್ ಮಲ್ದೇರು ಅಟ್ರಾಸಿಟಿ ಕೇಸ್ ಹಾಕಿ ಜಾಮೀನು ಇಚ್ಚಿಗೆ ಐಕ್ ಪೋದು ಆನಿ ಬುಕ್ಕ ನಮ್ಮ ಕಾರ್ಕಳ ಸಾಸಕೆರಡ ಪಾತಿರ್ದು ಕಲ್ಪೋದು ಸ್ಟೇಷನ್ ಬುಲ್ಪು 1 ಗಂಟೆ ಹಿಡ್ದು ಮಧ್ಯಾಹ್ನ 4 ಗಂಟೆ ಮುಟ್ಟ ಕುಳ್ಳುದ ಯಾನ ಸುಂದರ ಅವು ಅಲ್ಪಡ್ದು ಬತ್ತು 4 ಗಂಟೆ ಬತ್ತದು ಎತ್ತ ಅಲ್ಪಡ ಮಲ್ತೀರಿ ಕೇಸ್ ಆಕಲ್ ಮತ್ತೆ ಬತ್ತಿರ್ತೀರಿ ಆಕಲ್ ಬತ್ತಿನ ಪಂಚೂರು ವಿಷಯ ಮತ್ತೆ ಪಂಡೇರಿ ಇಂಚೆಂಜ ಮತ್ತೆ ಪಂಡೇರಿ ಸರಿ ಕರೆಕ್ಟ್ ಅವು ನಂಗೆ ಇಂಕ್ಲೆ ಗೊತ್ತು ಜನ ವಿಷಯಗಳು ಮತ್ತೆ ಪಂಡೇರಿ ಐದು ಮಕ್ಕ ಅದು ಬತ್ತು ಜೆತ್ತದು ಬೇಣೂರದಲ್ಲಿ ಪಾಠ ಇತ್ತು ಬತ್ತು ಜೆತ್ತ ಒಂಚೂರು ಚೂರು ನಿದ್ರೆ ಬಣ್ಣಾಗ ಕೂಡ ಫೋನ್ ಬರ್ತದೆ ಸುಬ್ರಹ್ಮಣ್ಯ ಸ್ಟೇಷನ್ ಅಂತ ಮಾತಾಡ ಕೇಸ್ ಉಂಟು ಪೇಡೆ ಬಳಿ ನಿಜ ಮಂಡೆ ಅಣ್ಣ ಇಂಚೆಂಚ ಅವು ಕೇಸ್ ಅಲ್ಪ ಅವು ಅಬ್ಜಿ ಬಲೆ ಬುಕ್ಕ 5 ಬುಕ್ಕ ಬಂಡೆ ಅವು ಇಜಿನ ನಂಬರ್ ಕೊರ್ಲಿ ಕೂಡ ಅವು ನಂಬರ್ ತಾಡೆ ಕೊರ್ಲಿ ಕೂಡ ಒಂತೆ ಪೊರ್ತಾದ ನಿದ್ರೆ ಬಣ್ಣಾಗ ಕೂಡ ಮಡಿಕೇರಿ ಹಿಡಿದು ಫೋನ್ ಮಡಿಕೇರಿ ಸ್ಟೇಷನ್ ಹೀಗೆ ನಿಮ್ಮ ಮೇಲೆ ಇದಾಗಿದೆ ಕಂಪ್ಲೇಂಟ್ ಮಡಿಕೇರಿ ಚಳಿ ಚಳಿ ಬಿಡ್ಕೊಂಡು ಬಾರಿ ದೇವರಿಗೆ ಜನ್ಮ ಸಾರ್ಥಕ ಆತನ ಸತ್ಯ ಆಟ ಬಡ್ಚಿಂದೆ ಇಂಚಲ ಆವು ಒಂದು ಬಂದ ಎರಗೊಂಜಿ ಅತ್ತೆ ಏರ್ಲ ಫೋನ್ ದಿಪ್ಪುಜಿರಿ ಮಲ್ಲಕ್ಕ ನಮ್ಮ ಇವ್ರಿ ಒರೆಡಕ್ಕೆ ಏನತ್ತೆ ಇಶಾ ಅಣ್ಣ ಕೊಂಚ ಹೆಲ್ಪ್ ಮಾಡ್ತೀನಿ ಒರಿಲ್ಲ ಫೋನ್ ದಿಪ್ಪುಜಿರಿ ಆಗ್ಬಿಡ್ತಡು ಅಂಚ ಇದು ವಿಷಯನ ಮಾತ್ರ ಅನುಭವಿಸಿದ್ದು ಆಂಡಲ ಯಕ್ಷಗಾನದ ರಂಗಸ್ಥಳ ಒವೇರಿ ತೊಂದರೆ ಒಂದಿಲ್ಲಕ್ಕ ಹಾಸ್ಯ ಅದೇ ಪೊರು ನಡಪ ಒಂದು ಹೆಚ್ಚಿನ ಮಸ್ತ್ ಪಂಡ ಇತ್ತೆಲ್ಲ ನಮ್ಮ ಯಕ್ಷದಲ್ಲಿ ಕೇಳಲ್ಲ ಕೆಲವೊಬ್ಬರು ಮೆಸೇಜ್ ಬಂದಾಗ ಕೆಲವು ಕಮೆಂಟ್ ಪಾಡ್ನಾಗ ಮಸ್ತ್ ಬೇಜಾರಪ್ಪನು ಬಂದವರು ಅಂದ್ರೆ ஒரு ತೆರಿದು ಪಾಡ್ನ ಬೇಜಾರು ಕಮೆಂಟ್ ಓದುನಗನೆ ಗೊತ್ತಾಗ್ಬಿಡು ಒಂದು ಯಕ್ಷಗಾನದ ಬಗ್ಗೆ ತೆರಿದು ಪಾಡ್ನನ ಅತ್ತ ನನ್ನ ಇಂದು ಬುಡೆದ್ದಿನ ಮಂಡೆ ಹೆಚ್ಚಾಡು ಪಾಡ್ನ ನಮಗ್ ಗೊತ್ತಾಗ್ಬಿಡು ಓದುನ ಗೊತ್ತಾಗ್ಬಿಡು ಈ ಬುಡೆದ್ದಿನ ಮಂಡೆ ಹೆಚ್ಚಾಡು ಪಾಡ್ನ ಕಮೆಂಟ್ ನಮ್ಮ ದಿಂಜ ತರ ಹಾಲ್ ಮಲ್ಪರ ಹೋಗ್ಬೋದು ಆ ಎಂಕ್ಲೆಗ್ ಮತ್ತು ಜನ ಎಂಕ್ ಯಾನ ಓಪನ್ ಆದ್ ಬಂಟೆ ಎಂಕ್ಲೆಗ್ ಒಂಜಿ ಖುಷಿ ಏನ್ ಆಗುತ್ತಂಡಿ ಒಂಜಿ ಯಕ್ಷಗಾನ ಇತ್ತ ಇಂಚೆನೆ ಎಂದು ಪಂಡ್ರ ರೈಟ್ ಇಪ್ಪು ನಂಚಿತ್ ಬೆರಳೆ ನಿಕ್ಕಿದ ಕೆಲವೇ ಜನ ಇಪ್ಪು ಐಟು ವರಿ ಶಾಂಭಟ್ರು ಆರು ಎಂಕಲ್ನ ಯಕ್ಷತೆಲಿಕೆ ಕಾರ್ಯಕ್ರಮದ ಕೆಲವು ಸ್ಕಿಟ್ಲೆನ್ ತೂಪೇರಿ ತೂದು ತತ್ತನ ನಂಡ ಎಂಕಲ್ ನಾನು ಯಾಲ ಬೆರಲ ಬೋದಿಪುನ ಒಟ್ಟಿಗೆ ಬಂತಾರೆ ಎಂಕಲ್ನ ಕಾರ್ಯಕ್ರಮ ಎಡ್ಡವನು ಎಂಕಲ್ ಈ ಕಾನ್ಸೆಪ್ಟ್ ಸುರುಮಲ್ಪನಕಲ್ ಎಂಕಲ್ ಬತ್ತಲ್ ನಂಚನಿ ಪನ್ಪುನಕಲ್ ಪಂಡೇರ್ನ ತೊಂದರೆ ಎಂಕಲ್ ಐತ್ತ ಬಗ್ಗೆ ತಿದ್ದೋನ್ ಬಾ ಐನು ತಪ್ಪುನು ಓದ್ತೋನ್ ಬಾ ಒಂದು ರಂಗಸಲ್ಡಿ ಇಂಗ್ಲೀಷ್ ಬಾತೇರ್ನ ಎಂಕಲ್ನ ಇಂಗ್ಲೀಷ್ ವಿಮರ್ಶ ಅವು ಅಕ್ಲು ಅವು ಅಂಚ ಮಲ್ಪರ ಬೆಳಿಕ್ರ ಅವು ಇಂಚ ಮಲ್ತದೋಡು ಅವು ಹೊರ ತೋಜನ್ ಛೇ ಎಂಕಲ್ನ ಕಲಾವಿದ್ಯರ್ನಕ್ಲು ಎಂಕಲ್ನ ಬಗ್ಗೆ ಇಂಚ ಪನ್ಪೇರತ್ತ ಅಂದ್ ಬೇಜಾರಪ್ಪು ಅಂಡ್ ಐಡ್ದು ಎಂಕ್ಲೆಗ್ ಒಂಜಿ ಬಾರಿ ಪ್ಲಸ್ ಎಂಜಿನ ಗೊತ್ತುಂಡಿ ಈತ ಜನತ ವಿರೋಧ ಯಥೇ ಜನತ ಇಪ್ಪಡು ಎಂಕ ಅವು ಸುಮಾರು ಜನ ಬಂಡೇರು ಅಣ್ಣ ಎಂಕ್ಲು ಫಾರಿನ್ ಡಿಪ್ಪುನು ಎಂಕ್ಲು ಅಲ್ಪ ದೂರಡುಲ್ಲ ಎಂಕ್ಲೆಗ್ ಯಕ್ಷಗಾನ ಪಂಡ ಇಂಜಿನ ಅಂತ ಗೊತ್ತಿದ್ದಾನು ನಿಕ್ಲನ ಯಕ್ಷ ತೆಲಿಕೆ ತುಯ್ಬೊಕ್ಕ ಎಂಕ್ಲು ಯಕ್ಷಗಾನ ತೂವಾರ ಸುರುಮಲ್ದ ಓಕೆ ಎಂಕ್ಲೆಗ್ ನೆರಡೆ ತಿಕ್ಕಣ್ಣ ತೊಂದರೆ ಒಂಜಿ 10 ಜನ ಪ್ರೇಕ್ಷಕರನ್ನು ಯಕ್ಷ ತೆಲಿಕೆಡ್ದವರ ಎಂಕ್ಲು ಯಕ್ಷಗಾನ ಕೊರಿಯತ್ತ ಯಾವ ಎಂಕ್ಲೆಗ್ ಆತ್ಯ ಬುಕ್ಕೊಂಜಿ ಪಟ್ಲ ಭಾಗವತೇರಿ ಮುಕ್ಕು ಮತ್ತೆ ಪಂಡ ಎಂಕ್ಲ ಬಗ್ಗೆ ಕೊರ್ತಿನ ಅರೆ ಮತ್ತೆ ನಿಜವಾದ ಖುಷಿ ಅದೇ ಗೊತ್ತಲ್ಲಿ ಕೆಲವರು ಕಮೆಂಟ್ ಪನ್ಪುನ ಬೇಜಾರಪ್ಪನುಂಡ ಇವರು ಯಕ್ಷಗಾನ ಇದು ಯಕ್ಷಗಾನವೇ ಇವರಿಗೆ ಎಂಕುಲಿತ ಯಕ್ಷಗಾನನು ಹಾಳೇ ಮಲ್ತ ಈ ಬರೆತ್ತನ ಇಲ್ಲತೆ ಆ ಒಂಜಿ ದಿನ ಯಕ್ಷಗಾನ ಎಡ್ಡೆ ಪರಬೋತು ಎಂಡೆ ಹೆಚ್ಚಾನು ಅಕ್ಕಲೆಗ್ ಯಾನು ವಾಮೇಳದಲ್ಲಿ ಫಲ ತೂತಿಜ ಆ ನರಮನಿ ಆಟೋ ಬರ್ಪನೇನು ಡಿಪಿ ಪಾಡ್ಬೇರತ್ತೆ ಆ ಮೋನೇನು ಎಂಕ್ಲು ಸಾಧಾರಣ ಓಲ್ಲ ಆಟದಲ್ಪ ತೂದಿ ಪೂಜಾ ದಾಯಂದ ಕಮೆಂಟ್ ಪಾಡಾಡ್ ತಪ್ಪುನ್ ಮನ್ ಪೂಜಾ ಎಂಕುಲ್ ಮಲ್ತ ನಾವು ಪೂರ ಸಾರ್ವಕಾಲಿಕವಾಯಿನ ಸತ್ಯ ಅಂದ್ ಎಂಕುಲ್ ಮನ್ ಪೂಜಾ ಎಂಕುಲ್ ಮಲ್ತನ ಎಟ್ಲ ತಪ್ಪುಂಡು ಅಣ್ಣ ಎಂಕ್ಲೆಗ್ ಈ ಕಾನ್ಸೆಪ್ಟ್ ಜಪ್ಪುನಾಗ ದನಿಕಲೊಂಜಿ ಬಾತರ ಅಂತಾರೆ ಒವ್ವೇ ಪಕ್ಷದ ಬಗ್ಗೆ ಒವ್ವೇ ಧರ್ಮದ ಬಗ್ಗೆ ಒವ್ವೇ ಜಾತಿದ ಬಗ್ಗೆ ಮೂಜಿ ಟಾಪಿಕ್ ಬರ್ರವಲ್ಲಿ ಬೊಕ್ಕ ಏರೆಗಳ ನೆರಪುನ ಅಂಚಿತ್ನ ಟಾಪಿಕ್ ಬರ್ರಲ್ಲಿ ನೆತ್ತ ನಡುಟು ನಿಕ್ಲೆಗ್ ಎಂಚಿನ ಕಾಂಟ್ರವರ್ಸಿ ಬರ್ತಲ್ಲ ಯಾನು ಉಳ್ಳೆ ಅಂದು ಅವು ಬೇಲ ಯಾನ ಇಪ್ಪುನಗನೇ ಅರ್ಪಂತ ದನಿಕ ಕರ್ಕೇರು ಓಕೆ ಬಂಡದ ಎಂಕಲ್ ಆಯ್ನ ತಾಯ್ನ ಮಲ್ತೋದಿಲ್ಲ ಬೊಕ್ಕಲ ಎಂಕಲ್ನ ಆನ್ಲ ಸರಿ ಅಂದು ಎಂಕಲ್ನ ಪೂರ ಸರಿ ಉಂಡು ಎಂಕಲ್ನ ಪನ್ ಪೂಜ ಎಂಕಲ್ನ ಎಟ್ಲ ತಪ್ಪುಂಡು ಆ ತಪ್ಪುನು ಪನ್ಲೆ ಎಂಕಲ್ದಾನೆ ಪನ್ಲೆ
ಫೋನ್ ಮಲ್ತದ ಆತೊಂದು ಚಾನಲ್ಗ ತೆರಿಪಾದೆ ಒಂದು ಪೊಕಾಡೆ ಒಂದು ಇಲ್ಲಲ್ಲ ಬರೀ ಗುಡ್ಲ ದಾನ ಬಿಡು ಅವು ಒಂಜಿ ರದ್ದು ಸರ್ತಿ ಅಂಡ ಇದ್ದೆ ಹಾಕೊಂಡು ಗಲಿಗೆ ಬರೇನಾಗ ಅವು ನಿಗಂಟು ಗೊತ್ತಾಗ ನಾಗ ಬಿಡಿದ್ದೀನಿ ಮೈ ಸುಡ್ಡೆ ಹಾಕೋದಿಲ್ಲ ಇಕ್ಕೆ ಬರೀತೇನೆ ಅನುಭವಲು ಅತ್ತೆ ಬುಕ್ ಒಂಜಿ ಮುರಣಿದ ಅಂತ ಕಾನ್ಸೆಪ್ಟ್ ಹೋಯ್ತು ಸಂಜೀವ ಶೆಟ್ಟಿ ಮೇರ್ನ ಪುದರ್ ಮಾತ ಪನ್ನೊಡ್ಚಿ ಸ್ಟೇಜ್ ಬಂದು ಒಂಜನ ಬರ್ತೀನಿ ಕಮೆಂಟ್ ಮಾಡ್ತೀನಿ ಕರೆಕ್ಟ್ ವಿಷಯ ಆನ ನಂಕ್ ಇತ್ತೆ ಯಾನ್ ಪಂಡ್ಪುಣಿಂಜಿನ ಮಂದ ಎಂಕ್ಲೈಟ್ ಈ ಪುರಾಣ ಪ್ರಸಂಗೋಡು ಒಲ್ಪಾನ್ ಲಂಚಿತನ ಪೊರನೇ ಬರ್ಲಿತ್ತಿನ ಸಂದರ್ಭ ಎಂಕ್ಲ ಪಂಡದಿತ್ತಿನ ಸರಿ ಎಂಕ್ಲ ತಪ್ಪು ಇಂದು ಎಂಚಿನ ಬಂಡ ನಂಕ್ ಎಡರಿಸಿ ಕೊರ್ಪನಕ್ಲ ನಂಕ್ ಮುಲ್ಪನೆ ಪಂಡ್ತಾರೆ ಒಂಜಿ ನಿಕ್ಲೆಗ್ ಸಂದರ್ಭ ತಿಕ್ಕಂಡ ಒಂಜಿ ಸಂಜೀವ ಶೆಟ್ಟಿದ ಬುಕ್ ಒಂಜಿ ಎರಡು ಮೂಜಿ ಉದಾಹರಣೆ ಪನ್ಲೆ ದೇವಂಡ ಅಕ್ಲಿಗೆ ಎಡರಿಸಿ ನಂಗೆ ಕೊರ್ಪನಕ್ಲತೆ ಅಪ್ಪಗ ಅಂಚಾದ ಕಾಲ್ಪನಿಕ ಪ್ರಸಂಗ ಎಂಕ್ಲ ಪಂಪ ಐಕ್ ಪಂಡ್ರೆ ಬಲ್ಲಿ ಯಕ್ಷಗಾನ ಗೊತ್ತು ನಿಕ್ಲೆ ಮತ್ತೊಂದು ಜನ ಪಂಡ್ತಾರೆ ಯಾನ್ ಮನ್ಪುನು ಆರು ಎಂಕ್ಲು ನಿಜವಾದ ಉಂಡತೆ ಒಂಜಿ ಯಾನ್ ತೇರಿನ ಮಟ್ಟ ಬರೀ ಕಾರ್ಯಕ್ರಮ ಒಂಜಿ ಮಲ್ಪೊಂದಿತ್ತು ಒಂಜಿ ಯಕ್ಷಗಾನನೆ ಕಾರ್ಯಕ್ರಮ ಮಲ್ಪೊಂದಿತ್ತುಂಡ ಆಯ್ ಖಾಲಿ 4 ಜನಕ್ಕೂ ಮನರಂಜನೆ ಆವಡುದು ಮಂಡಪನ ಉದ್ದೇಶ ಮಲ್ಪನ ಒಂಜಿ ದೇವೇರ್ನ ಸೇವೆ ಆವಡು ಎನ್ನ ಜಾಲ್ದು ನಾನೊಂಜಿ ಯಕ್ಷಗಾನ ನಂಬುದಿತ್ತು 30 ಜನಕ್ಕೂ ವನಸು ಒಂಜಿ ಅಕ್ಕನ ಇಲ್ಲಿ ಪೋಪುಂಡು ಪನ್ಪುನೊಂಜಿ ಉದ್ದೇಶಡು ಎಂಡ ಇತ್ತಿನ ಒಂಜಿ ಇಂಚ ಪಟ್ಟೋಡು ಬಂಡದ ಕಾರಣವಾಗಿ ಯಕ್ಷಗಾನ ಇಂಚಿತ್ತಿನ ಒಂಜಿ ಕಾರ್ಯಕ್ರಮ ಮಲ್ಪುನತೆ ಇತ್ತು ಒಂದೊಂದ್ಲತೆ ಒಂಜಿ ಯಕ್ಷತೆಲಿಕೆ ಬಂದ ಕಾರ್ಯಕ್ರಮ 4 ಜನ ಎಡ್ವರ್ಟೈಸ್ ಕೊರಿಯರ್ ಎಂಕ್ಲನ 4-5 ಜನತ ಎಂಕ್ಲ ಜನ್ಮ ಜನತ ಬಂಜಿಂಜುಂಡು ಬೊಕ್ಕ ಮುಲ್ಪ ನಮ್ಮ ಸ್ಟುಡಿಯೋ ಎಂಕ್ಲ ಕೆಲವು ಜನತ ಇಲ್ಲದ ಬಂಜಿಂಜುಂಡು ಅತೆ ಅಂಚಪ್ಪನಿಗೆ ಎಂಕ್ಲ ಪಂಡೆಡ್ ತಪ್ಪುದಾದ ಯಾನ ಐನೇ ಪನ್ಪುನ ಇದು ಯಕ್ಷಗಾನವಾ ಒಂದು ಪಾಡ್ನಾಯಿ ದೇವಮಾತ್ಮೆ ಪ್ರಸಂಗಾಡು ಪೋದು ಒಂಜಿ ದೇವದೂತೆ ಪೋದು ಯಾನಂಚ ಮಲ್ತೆ ನನ್ನ ಪನ್ಪುನ ಸರಿ ನೆಟ್ ಒಂಜಿ ಸುರುಕೊಂದು ಸೋಲಿಂಗ್ ಕೊರ್ಪತೆ ಇದು ಕೇವಲ ಹಾಸ್ಯಕ್ಕೆ ಪ್ರದರ್ಶನಕ್ಕೆ ಮಾತ್ರ ಹಾಸ್ಯಕ್ಕೆ ಮಾತ್ರ ಇದು ಯಾವುದೇ ಜಾತಿ ದಾಯ ಇನ್ ಬರೆ ಪುನಿ ಬೇರೆಗೆ ಮುಕ್ಲೆ ಸ್ಟುಡಿಯೋದಾಗ್ಲಿ ಬೇಲೆ ಜನಕ್ಕೆ ಬರೆದು ಓದರತ್ತ ಐನು ಓದು ದಾಯಿ ಬುಕ್ಕ ತೂಣು ನನ್ನ ಆಗ ಟೆನ್ಷನ್ ಪೂಜಿ ದಾಯಿ ಬಂಡ ಐನು ತೂಪುನೆ ಆತಿ ಇನ್ನೊಂದು 3/4 ಗಂಟೆ ಎಂಕ್ ಮೈಂಡ್ ಮನೋರಂಜನೆ ದೃಷ್ಟಿ ಮುಗ್ಗಿದು ಎಂಕುಲು ದೇವಮಾತ್ಮೆಡಿ ಎಲ್ಲ ಕೊಡಬದವದಾರ ಮಲ್ತಲ್ಲ ಪ್ರಜ್ವಲೆ ಮಲ್ತಲ್ಲ ತಪ್ಪೆ ಪೌರಾಣಿಕ ಮರ್ಯಾದೆ ಉಂಟು ಆ ಪ್ರಸಂಗ ವಂಚನೆ ಪೋಡು ಯಕ್ಷಗಾನ ಹೀಗೆ ಎಂಕುಲು ಯಕ್ಷಗಾನ ಏರ್ ಪನ್ನ ಸ್ವಾಮಿ ಹಾಸ್ಯ ಪ್ರಹಸನತ್ತ ಶೈಲಿ ಯಕ್ಷಗಾನ ಅಂತ ಮಾಡದ ಅತೆ